ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇದೀನಿಗಳಿಗೆ ತೌತೆದ ದೋಸೆ ಎಂಚ ಮಲ್ಪುನ್ ಬಂತೋಜವೆ ತೌತೆದ ದೋಸೆ ಮಲ್ಪರೆ ಯಾನ್ ಏನೇನ ಪೂರಗೆ ತೊಂದೆನ್ ಪನ್ಪೆ ಫಸ್ಟ್ ಗೆ ಒಂಜಿ ಕಿಲ ಬೊಳಂತರಿಗೆ ತೊಂದೆ ಬಕ ಒಂಜಿ ಈತ್ ಮಲ್ಲ ತೌತೆಗೆ ತೊಂದೆ ಬಕ ಒಂಜಿ ಗಡ್ಡಿ ತಾರಾಯಿ ಒಂಜಿ ಚಮಚ ಮೆತ್ತೆ 2 ಚಮಚದ ಕಡಲೆಬೇಳೆ ಒಂಜಿ 4 ಚಮಚದ ಉದ್ದ ಬೇಳೆಗೆ ತೊಂದೆ ಇತ್ತೇನೊಂದೇಕ್ ಅರಿಕೆ ಒಂದೇನು ಪೂರ ಪಾಡುವೆ ಬೊಕ್ಕ ಉರ್ದುನ ನೆಕ್ಕೆ ಪಾಡುವೆನ ಒಂದಿನ ಒಂಜಿ ಮುಜ್ಜಿ ಗಂಟೆ ನನೆತ್ತೀಪೇನ ಅರ್ಕಂಜಿ ಕಲ್ಲಿದ್ ನನೆತ್ತೀಪೆ ಮತ್ತೆ ಒಂಜಿ ಗಡಿ ತಾರಾಯಿ ಬೊಕ್ಕ ತೌತಿನಿಂಚ ಸಣ್ಣ ಮುರ್ದಿಗೆ ತೊಂದೆ ಅರಿಲ ಕಡ್ಲೆಬೇಳೆ ಪೂರ ಎಡ್ಡೆ ಅದು ನನೆದುಂಡು ಇತ್ತೇನು ಫಸ್ಟ್ ತೌತಿನ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತೊನ್ವೆ ಅರಿನ ನೆಕ್ ಪಾಡ್ದು ಸಣ್ಣ ಕಡೆದ್ಗೆ ತೊಂದೆ ನೆಕ್ ಬೆಲ್ಲಲ ಪಾಡುವೆರು ಏನ್ ಪಾಡ್ದಿಜಿ ಪೂರ ಬಂದ ಕಡೆದ್ಗೆ ತೊಂದೆ ಅರಿನ ನೆಕ್ ರುಚಿಗೆ ಬೋಡನ ಉಪ್ಪು ಪಾಡ್ದು ಉರ್ಗದ್ದೀಪೆ ಮಸ್ತ್ ತೆಳು ಮಲ್ಪರೆ ಬಲ್ಲಿ ಬಂದ ಈ ಹದಕ್ಕೂ ಮಲ್ತದಿ ಓಡು ಎನ್ನಿಕ್ ಬೆಲ್ಲ ಪಾಡ್ದಿಜಿ ಬೆಲ್ಲ ಪಾಡಂದೆಲ್ಲ ನಮ್ಮ ಮೆತ್ತೆ ಪೂರ ಪಾಡ್ದಿ ಮಸ್ತ್ ರುಚಿ ಆಪುಣೊಂದು ತೆನ್ನ ಬಂದ ಮೊನದಾನಿ ಇಂಚ ಉರ್ಗುದು ಬೈದು ನಾಂಡ ಜಾಸ್ತಿ ಉರ್ಗುದು ಚೆನ್ನ ಬಂದ ಚಳಿ ಆಯ್ನೆಟ್ಟಸ್ರದು ಇತ್ತೇನು ಕಾವುಲಿ ದೀತೆ ಬೊಕ್ಕ ಎಡ್ಮೆ ದೆಣ್ಣೆಗೆ ತೊಂದಿನೇನು ಕಾವುಲಿ ಪೂಜರೆ ಎಣ್ಣೆ ಪೂಜಿದು ಏನ್ ದೋಸೆ ನೆಕ್ಕಿತ್ತೇನು ಮೈಪೆ ಒಂದೊಂಜಿ ಸಿಂಪಲ್ ರೆಸಿಪಿ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಚಳಿ ಆಯ್ನೆಟ್ಟಸ್ರದು ಸರಿಯಾದ ಉರ್ಗಂದೆ ದೋಸೆ ಆತ ದಪ್ಪ ಬರ್ಪುಜಿ ಎನ್ನಿಗಲೆ ಪನ್ಪೆ ಎನ್ನ ಎಂಚ ಮಲ್ತಿ ನಾವು ಆತನ್ ಪಂದು ಇಜಿನೊಂದು ದೋಸೆ ಲಾಯ್ಕ್ ಅದು ಉಬ್ಬುದ್ ಬತ್ತಿಪ್ಪುಂಡು ಬೊಕ್ಕ ಬರ್ಸಲ್ಲ ಇತ್ತನ ಅಂತ ಚಳಿಲ ಇತ್ತನ ಉರ್ಗುದು ಅಂಚದಂತೆ ಆತ ದಪ್ಪ ಆತಜಿ ದೋಸೆ ಎಣ್ಣೆಡ್ ದುಂಬುಲ ಮಸ್ತ್ ಸರಿ ಟ್ರೈ ಮಲ್ತೂತೆ ಮಸ್ತ್ ಸಾಫ್ಟ್ ಆದ್ ಲಾಯ್ಕ್ ಅದ್ ಬೈದಿತ್ತಂಡು ಬೊಕ ನೆಕ್ ಚಟ್ನಿ ದೊಟ್ಟು ತಿನ್ರ ಮಸ್ತ್ ರುಚಿ ಆಪುಣೊಂದು ಒಂದ್ ಸೈಡ್ ಕಾಯ್ದನ್ ದೋಸೆ ಒಂದಿನ ಮೂತ್ ಪಾಡುವೆನ ದೋಸೆ ಮಾತ್ರ ಮಸ್ತ್ ರುಚಿ ಆಪು ನಮ್ಮ ಕಡ್ಲೆ ಬೇಳೆಲ್ಲ ಪಾಡ್ದನಿಕ್ ಬೊಕ್ಕ ಮೆತ್ತೆ ಪಾಡ್ದಿನ ಕಮ್ಮೆನೆ ಪುರ ಲಾಯ್ಕ್ ತಾರಾಯಿ ಪುರ ಪಾಡ್ದಿನ ರುಚಿ ಇಪ್ಪುಂಡು ಚಳಿ ಪೂರ ಇತ್ತನಂತೆ ಬೆಚ್ಚದ ಮಿತ್ತದಿತ್ತನ ಲಾಯ್ಕ್ ಉರ್ಗುದಿತ್ತದು ಒಂದೆ ಉರ್ಗುದಿನ ಕಮ್ಮೆ ನೆಟ್ಟಸ್ರದ ಆತು ಉಬ್ಬುದು ಬೈಜಿತ್ತು ದೋಸೆ ಅಂಡ ಸಾಫ್ಟ್ ಆತನ್ ಮಸ್ತ್ ಚಿನ್ನ ನುಂಜಿಲ ಮಲ್ತೋಜವೆ ಬೊಕ್ಕ ಇಂಚಿನ ದೋಸೆ ಇಂಚ ಕಾವುಲಿಡೆ ಎಡ್ಡೆ ಆಪಿನಿ ಉರ್ದ ದೋಸೆ ಲಂಚೆನೆ ಇಂಚಿನ ಕಾವುಲಿಡ್ ಮಸ್ತ್ ಎಡ್ಡೆ ಆಪುಂಡು ನೆಕ್ ಬೆಲ್ಲ ಪಾಂಡಲ ಆಪುಂಡು ಯಾನ್ ಮಾತ್ರ ಬೆಲ್ಲ ಪಾಡಂದ ಮಲ್ದಿನಿ ಚಟ್ನಿ ಮಲ್ಪುಂಡು ಎಟ್ಟಸ್ರದು ಐತೊಂಜಿ ಟೇಸ್ಟ್ ಬೇತೆನೆ ಇಪ್ಪುಂಡು ಬೆಲ್ಲ ಪಾಂಡ ಟೇಸ್ಟ್ ಬೇತೆನೆ ಇಪ್ಪುಂಡು ಲಾಯ್ಕ್ ಅದು ಕಾಯಿ ದಿನೇ ಒಂಜಿ ಸೈಡ್ ಕುಡೊಂಜಿ ಕೈಡ್ ಉಲ್ಟಾ ಮಲ್ತ್ ಪಾಡುಡು ಇಜಿನೊಂದು ದೋಸೆ ಒಟ್ಟೆ ಒಟ್ಟೆ ಬೂರ್ದು ಲಾಯ್ಕ್ ಬರ್ಪುಂಡು ಉರ್ಗುಂಡ ನಿಗುಲೋರ ಟ್ರೈ ಮಲ್ತೂಲೆ ಏನ್ ವಿಡಿಯೋ ಮಲ್ತಿ ನಟ್ಟಸ್ರ ಅದ್ ಏನ್ ಬೊಕ್ಕನಿಗಳಿಗೆ ಸರಿಯೇ ಪನೊಂದಿಲ್ಲ ಆತಿಜಿ ಪಂಚೂರು ಒಂದು ಆಪುಣಂಚ ಒಂದ್ ಚಳಿ ಇತ್ತಿ ನೆಟ್ಟಸ್ರ ಅದಂಚ ಬೈದಿನಿ ತೌತೆ ಬೊಕ್ಕ ಮಸ್ತ್ ಜೀವಕ್ಲ ಎಡ್ಡೆನೆ ಒಂದು ದೋಸೆ ರೆಗ್ಲ ತಿನ್ನೊಳ್ಳಿಲ್ಲ
ಇಂಚೆ ನನ್ನದ ಓ ರೀತಿ ನಲ್ಲ ಪೂರ ದೋಸೆ ಎಲ್ಲ ಮಲ್ತಿದ್ಕೆ ತೊನ್ವೆ ಎಣ್ಣೆಕ್ ಒಂದುಲ ರೆಡಿ ಆತನೆ ಎಣ್ಣೆಕ್ ಚಟ್ನಿ ದೊಟ್ಟು ಸರ್ವ್ ಮಲ್ಪೆ ನಾನು ಕೊತ್ತಂಬರಿ ಚಟ್ನಿ ಮಲ್ದಿನಿ ದುಂಬು ನನ್ನ ಊಲ ರೆಸಿಪಿ ಮಲ್ಪನಾಗ ಚಟ್ನಿ ಎಂಚ ಮಲ್ದೆ ನೆತ್ತ ರೆಸಿಪಿಲ ಪಾಡುವೆನ ಇನ್ನೇನು ಚಟ್ನಿದ ರೆಸಿಪಿ ತೋಜಾತಜಿ ಇನ್ನು ದೋಸೆ ರೆಡಿ ಆತನ ನಿಕುಲ್ ಎಂಚೋರ ಟ್ರೈ ಮಲ್ಪಲೆ ಓಕೆ ಬಾಯ್.